ಹಾಯ್ ಗೈಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏರ್ ಮತ್ತೇನು ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜರ್ ಪ್ಲೀಸ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಟು ಎಂಗುಲಿತ್ತೆ ಓಟು ಪಾರ್ದು ಬರ್ತೀನಿ ತುಲಿತ್ತೆ ಓಟು ಪಾರ್ದು ಬರ್ತೀನಿ. ಸೊ ಇತ್ತೆ ಫ್ರೈಡೇ ಐತೆ. ಸೊ ಇಂಕ್ಲು ಮಧ್ಯಾಹ್ನ ಬುಕ್ಕ ರಜೆ ಇರ್ತಾನೆ. ಸೊ ಇಂಕ್ಲು ಬೀಚ್ ಪೊರೆಪ್ಪಿದಾರ್ದ ಪಡುಬಿದ್ರಿ ಬೀಚಿಗೆ ಯಾನ್ ಎಲ್ಲ ಫ್ರೆಂಡ್ಸ್ ನಟ್ಟು ಹೋಗ್ತೀನಿ, ಅಲ್ಲೆಲ್ಲ ಫ್ರೆಂಡ್ಸ್ ತಗೊಂಡು ಹೋಗ್ತೀನಿ. ಸೊ ಇಂಕ್ಲು ಇತ್ತೆ ಬೀಚ್ ಪೊರೆಪ್ಪಿದಾಡ್ನಿ ಯಾನ್ ಪಡುವಿದ್ರಿ ಬಿಚ್ಚಿರ ಪಡುವಿದ್ರಿ ಒಂಜೆ ಬಿಚ್ಚಿ ಬೇತೆ ಹೋಗ್ತೀನಿ. ಸೊ ಇತ್ತೆ 4:30 ಪಂತೇರು. ಸೊ ಟೈಮ್ ಮಾಡು ನಾನು ಐತೆ ಪಿದಾರ್ದ ನಿಕ್ಲೆ ಬೊಕ್ಕ ತಿಕ್ಕುವೆ ಎಂಕಲ್ಲ ಬೇತೆ ಹಾಕ್ಲು ಬೇತೆ ಅಲ್ಲ ಫ್ರೆಂಡ್ಸ್ ನಕ್ಕು ಟಾಲ್ ಪೋಪು ನನ್ನ ಫ್ರೆಂಡ್ಸ್ ತಗೊಂಡು ಡ್ಯಾಮ್ ಪೋವೆ ಅವ್ಳು ತಿಕ್ಕುವ. ಸೊ ಇತ್ತೆ ಪಿದಾಡ್ನಿ ಬಾಯ್ ನಿಕ್ಲಿಗೆ ರೆಡಿ ಆಗಿ ತಿಕ್ಕುವೆ ಬಾಯ್. ಸೊ ಗೈಸ್ ಫೈನಲಿ ರೆಡಿ ಆಯ ಇತ್ತೆ ಪಡುಬಿದ್ರಿ ಬೀಚಿಗೆ ಪಿದಾಡ್ನಿ. ಸೊ ಇತ್ತೆ ಬರ್ಪೆ ಬಂಡೇರು ಗಾಡಿಡು ವೆಯ್ಟ್ ಮಲ್ತೊಂದು ನಿಕ್ಲೆಗ್ ಅಲ್ಪ ಪೋದು ದಾದ ತಿಂಡೆ ಇತ್ತೆ ಎಂಜಾಯ್ ಮಲ್ತೆ ಬಂದು ವ್ಲಾಗ್ ಪಾಡುವೆ ಅಂತ ತೂಲೆ ಸ್ಕಿಪ್ ಮಲ್ಪಂದೆ ಒಂದು ವಿಡಿಯೋ ತೂಲೆ ಇಷ್ಟಾಂಡ ಲೈಕ್ ಮಲ್ಪಲೆ. ಸೊ ಓಕೆ ನಿಕ್ಲೆಗ್ ಅಲ್ಪ ಪೋದು ವಿಡಿಯೋ ಕಂಟಿನ್ಯೂ ಮಲ್ಪೆ ಬಾಯ್. ಸೊ ಗೈಸ್ ಫೈನಲಿ ಬರ್ತೇರು ಫ್ರೆಂಡ್ಸ್ ನಕಲು. ಸೊ ಇತ್ತೆ ಪಿದಾಡ್ನಿ ನಾನು ಆಗಲೇ ತುಲೆ ಲಾಸಿಗೆ ಆಗ್ತಿಂತಲೆ. ಸೊ ಏನು ಮಾಡಿದರೆ ಗೊತ್ತಿಕ್ವೆ ಬಾಯ್. ಗೈಸ್ ಬೀಚ್ ಬತ್ತ ಫುಲ್ ದೊಂಬುಂಡು ಪಡುಬಿದ್ರಿ ಬೀಚ್ ಮುಲ್ಪ ದಕ್ಕಲು ಇತ್ತಂಡೆ ಕಮೆಂಟ್ ಮಾಡ್ತಲೆ ಪಡುಬಿದ್ರಿ ಬಿದ್ದಕ್ಕಲು ಎರಡಲ್ಲಿ ಇತ್ತೇಡ ಓ ಫುಲ್ ದೊಂಬು ಇನ್ನು ಆತ ರಶ್ ಇಚ್ಚಿ ಇನ್ನು ಫ್ರೈಡೇ ಐತೆ. ಸೊ ಆತ ರಶ್ ಇಚ್ಚಿ ಜನ ಎಲ್ಲ ಆತ ಇಚ್ಚಿರು. ಸೊ ಕಂಡ ಬಟ್ಟೆ ತುಂಬುಂಡು ಕಣ್ಣು ಬುಡ್ರೆ ಒಂದು ಇಚ್ಚಿ. ಸೊ ಮಸ್ತ್ ತುಂಬುಂಡು. ನಕುಲು ಪೂರ ಅವ್ರು ಕುಲ್ದೇರು. ಸೊ ಇದನ್ನು ವ್ಯಕ್ತಿ ನಕುಲು ತಿಕ್ಕೇರು ಎದುರುಡುಲ್ಲೇರು. ಸೊ ಅಕ್ಲಿಗೆ ಅವರ ತಿಕ್ಕದು ಬರ್ಕಾಂಡು ಅಲ್ಲಿ ಕಡೆ ಬಂದಿತ್ತವರು ಇಲ್ಲಡು ಬೀಚ್ ತಿವಡ್ಲ ಬಲ ಎದುರು ಬತ್ತು ತಿಕ್ಕಲಾಂಡು. ಸೊ ತಿಕ್ಕರೆ ಪೋಂದುಲ್ಲೆ ತುಲೆ ಉಲ್ಲುಲ್ಲೆರ್ತುಲೆ ತಿಕ್ಕೇರು ಓಕೆ ಅಲ್ಲ ತಿಕ್ಕೇರು. ಹಾಯ್ ಬಾಲೆ ಉಂಡಿಯೇ ಏ ಹಾಯ್ ಮಕ್ಕಳೇ ಅವಳು ಕಿಶ್ಕೊಲ್ಲೆ ಬಾಬಾ ಕಿಶ್ಕೊಲ್ಲೆ ಓ ಹಾಯ್ ಮಕ್ಕಳೇ ಹಾಯ್. ಸೊ ಎಂಕ್ಲು ಬೀಚ್ ಫ್ರೆಂಡ್ಸ್ ತಗ್ಲು ಎನ್ನ ವ್ಯಕ್ತಿನ ಫ್ರೆಂಡ್ಸ್ ತಗ್ಲು ತಿಕ್ಕೇರು ಏ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ನಾಸಿಗೆ ಬಿನಿಯ ನಮ್ಮಗ ಬಾಬು ನಮ್ಮಗ ನಾಸಿಗೆ ಹಾಕಿಲೆ ಪಾತೆರೆ ನಾಸಿಗೆ ಹಾಕೊಂಡು ಸೋರೆಗ ಸೊ ಹೆಂಗೆ ನಾಸಿಗೆ ಬಾಳೆ ಗುಡ್ಜ ನಿಕ್ಲೆಗ ಬಾಯ್ ಮಕ್ಕಳಿಗೆ ಬಾಯ್. ಒಂಜಿ ಆರೆಂಜ್ ಇಂಕೋ ಒಂಜಿ ಕೋಲ ಮೊಬೈಲ್ ಪೂರ
हाँ नहीं नहीं चार एक ही को एक अम्मे ಪಡುಬಿದ್ರಿದು ಬೀಚ್ ಇರ್ದು ಬತ್ತ ಸೊ ಇತ್ತು ಹೋಟೆಲಿಗೆ ಬರೋದಲ್ಲ ಸೊ ಪಡುಬಿದ್ರಿದು ಅಲ್ಪ ಹೋಟೆಲ್ ಉಂಟು ಸೊ ಹೋಟೆಲಿಗೆ ಬತ್ತ ನಾನೈತೆ ತಿನ್ನೋಳು ಗೈಸ್ ಫೈನಲಿ ಪೂರ ತಿಂದಾಂಡು ನಾನೈತೆ ಇಲ್ಲ ಕಿದಾಡ್ನಿ ಗಾಡಿಡು ಸೊ ಯಾನ್ ಇಲ್ಲ ಪೋತಿದ್ದೆ ಓಕೆ ಗೈಸ್ ಇಲ್ಲಾಗ ಬತ್ತೆ ಈ ವ್ಲಾಗ್ ಏನಿಟ್ಟಿಗೆ ಎಂಡ್ ಮಲ್ತೊಂದಲ್ಲೇ ಒಂದು ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತಂಟ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಅಂಚನೆ ಕಮೆಂಟ್ ಮಲ್ಪೆ ಥ್ಯಾಂಕ್ ಯು ಸೋ ಮಚ್ ವಾಚಿಂಗ್ ಬಾಯ್ ಗುಡ್ ನೈಟ್